ತುಳುನಾಡು ಕಾರ್ಣಿಕ ತೋಜ ಒಂದಿಪ್ಪುನ ಗರೋಡಿ ಕ್ಷೇತ್ರ 105ನೇ ವರ್ಷದ ಗೌಚಿಡು ಉಂಡು ಕಂಕನಾಡಿ ಬ್ರಹ್ಮಬೈದಿರ್ಲ ಗರೋಡಿ ಕ್ಷೇತ್ರಡು ಮಾರ್ಚ್ 7 ಮುಟ್ಟ ನಡಪರೆ ಉಂಡು ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮ ಸಂಪತ್ತು ಸಮೃದ್ಧಿಡು ಪುಗರ್ತೆ ಪಡೆಯಿನ ಕಂಕನಾಡಿ ಕ್ಷೇತ್ರ. ತುಳುನಾಡು ಎನ್ನಿ ಕೂಡ್ಲೆ ನಮಕ್ ನೆಂಪಾಪಿನವು ಕಡಲ್ದ ಬರಿ ಐತೊಟ್ಟುಗು ಮುಲ್ಪದ ಪುರಾಣ ಪ್ರಸಿದ್ಧವಾಯಿನ ಪುಣ್ಯಕ್ಷೇತ್ರಗಳು. ದೇಶ ವಿದೇಶದ ಭಕ್ತರು ಮುಲ್ಪದ ಪುಣ್ಯಕ್ಷೇತ್ರಲಿಗೂ ಬತ್ತದು ಪೂಜೆ ಸಂದಾದು ದರ್ಶನ ಪಡೆದು ಪೋಪೆರು. ಅಂಚಿನ ಪುಣ್ಯಕ್ಷೇತ್ರಡು ಒಂಜಾಯಿನ ಕಂಕನಾಡಿ ಬ್ರಹ್ಮಬೈದರ್ಕಳ ಕೋಟಿ ಚಿನ್ನೇರ್ನ ಗರೋಡಿ ಕ್ಷೇತ್ರ. ಶ್ರೀ ಬ್ರಹ್ಮಬೈದರ್ಕಳ ಗರಡಿ ಕ್ಷೇತ್ರದ ಈ ಒಂಜಿ ರಾಜ್ಯಾಂಗನಡು ನಮೂಲ್ಲ ಕಂಕನಾಡಿ ಶ್ರೀ ಬ್ರಹ್ಮಬೈದರ್ಕಳ ಗರಡಿ ಕ್ಷೇತ್ರ ಪಂಡ ಸಾಧಾರಣ ಒಂಜಿ 254 ಗರಡಿಲೇಡು ಬಾರಿ ಪ್ರಮುಖವಾಯಿನಂಚಿನ ಸ್ಥಾನಪಡೆಯಂಚಿನ ಕಂಕನಾಡಿ ಗರಡಿ ಪಂಡ ಈ ಒಂಜಿ ಕ್ಷೇತ್ರ ವೈವಿಧ್ಯಮಯನಂಚಿನ ಕ್ಷೇತ್ರ. ಸಾಧಾರಣ ಗರಡಿಲೇಡು 254 ಗರಡಿಲೇಡ್ಲ ಮೂಜಿ ಪೊತ್ತು ಪೂಜೆ ಆಯ್ತು ಮೂಜಿ ಪೊತ್ತು ನೈವೇದ್ಯ ಬಳಸುವಂಚಿನ ಏಕೈಕ ಗರಡಿ ಪಂಡ ಕಂಕನಾಡಿ ಗರಡಿ ಕ್ಷೇತ್ರ. ಕಡಲ ಪುಡೆತ್ತ ಕುಡ್ಲದ ಪೇಂಟದ ಕೈತಲ್ ಸ್ಥಾಪನೆ ಆಯಿನ ಕಂಕನಾಡಿ ಗರೋಡಿ ಕ್ಷೇತ್ರಗೂ ಇತ್ತೆ 105ನೇ ವರ್ಷದ ಗೌಜಿ ನಂಬಿನಕ್ಲೆಗೂ ಇಂಬು ಕೊರ್ಪ ಸತ್ಯಗೆಂದಾದು ಕೊರ್ಪ ಪನ್ಪಿನ ಬೈದೇರ್ಲ ನುಡಿ ಮುಲ್ಪ ಇತ್ತೆಲ ನಿತ್ಯಲ ಸತ್ಯವಾದುಂಡು ಒಂದೆಕ್ಕು ಸಾಕ್ಷಿ ಈ ಜಾಗಿಗ್ ಬರ್ಪಿನ ಲಕ್ಷಾಂತರ ಭಕ್ತರು. ಈ ಗರಡಿಗೆ ಎಲ್ಲಂಜಿ ಮಾರ್ಚ್ ತಿಂಗಳಿಗೂ 105ನೇ ವರ್ಷ ಜಿಂಜಿದ್ ಬರ್ತು ಆನಿದ ಎಂಕಲ್ನ ಹಿರಿಯರ್ನ 5 ಜನ 5 ಗ್ರಾಮದ ಹಿರಿಯರ್ನಕಲು ಮಿಜಾರ್ ಗರಡಿ ಬೋದು ಅಲ್ಪ ಆ ಒಂಜಿ ನೇಮೋತ್ಸವ ತೂನಾಗ ಬೈದೇರ್ಲು ಅಕ್ಲೆಗ್ ಅನುವು ಕೊರ್ಲಾಕ ಆನಿ ಒಂಜಿ ಪುಂಡಿ ಮಣ್ಣು ಒಂಜಿ ಪಾಲ ಪಿಂಗಾರನು ಕೊರ್ದು ಈ ಕ್ಷೇತ್ರಗೂ ಅವರು ದೆತೊಂದು ಬಂದಾಗ ಅಕ್ಲ ಪಿರೋಡಿ ಬೈದಿನಂಚಿನ ಬೈದೇರ್ಲು ಈ ಒಂಜಿ ಪುಣ್ಯ ಮಾಡಡು ಇನಿ ನೆಲೆಯಾದುಲ್ಲು. 1972ನೇ ಇಸವಿಡು ಈ ಒಂಜಿ ಗರುಡಿದ ಪ್ರಾರಂಭೋತ್ಸವ ಆನಂದಾಂಡ ಇನಿ 105 ವರ್ಷ ಈ ಗರಡಿಗೆ ಜಿಂಜಿದ್ ಬೈದಂಡು ಈ ಒಂಜಿ ಪರ್ವಕಾಲೋಡು ಈ ಒಂಜಿ ಕ್ಷೇತ್ರದ ಲಕ್ಷಾನುಗಟ್ಟಲೆ ಭಕ್ತಾಭನಕ್ಕೂ ಈ ಕ್ಷೇತ್ರಡು ಉಳ್ಳೆ. ಇನ್ನು ಜಾತ್ರೋತ್ಸವದ ಸಂದರ್ಭಗಳು ಈ ಕ್ಷೇತ್ರಗೂ ಈ ಊರು ಹತ್ತಂದೆ ಪರ ಊರು ಹತ್ತಂದೆ ಅನೇಕ ವಿದೇಶವ್ರದ್ದು ಮಸ್ತ್ ಜನ ಭಕ್ತರನ್ನ ಬರ್ತದೆ ಲಕ್ಷಗಟ್ಟಲೆ ಜನಕ್ಕೂ ಬರ್ತದೆ ಮುಲ್ಕೊಂಜಿ ಗಂಧ ಪ್ರಸಾದನು ಸ್ವೀಕಾರ ಮಾಡ್ತೇವೆ. ಈ ಕ್ಷೇತ್ರಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಬೊಕ್ಕ ಮಹಾತ್ಮ ಗಾಂಧೀಜಿ ಮೂರ್ತಿಲೆಗೂ ಪ್ರತಿದಿನಲ ಮೂಜಿ ಸರ್ತಿ ವಿಶೇಷ ರೀತಿದ ಪೂಜೆ ನಡಪುಂಡು. ನಾಗಬೆರ್ಮೇರ್ ದೇಯಿ ಬೈತಿತಿ ಕೋಟಿ ಚೆನ್ನೈರ್ ವಿಷ್ಣುಮೂರ್ತಿ ಕೊಡಮಣಿತಾಯ ಕುಜುಂಬ ಕಾಂಜವ ಮಾಯಂದಲ್ ಮಹಾಗಣಪತಿ ಸುಬ್ರಹ್ಮಣ್ಯ ಬಾಲಪರಮೇಶ್ವರಿ ಆನಂದ ಭೈರವ ನಾಗದೇವೇರ್ ನವಗ್ರಹ ಈ ಕ್ಷೇತ್ರದ ಆರಾಧನಾ ಶಕ್ತಿಲು. ಈ ಮಾತಾ ಶಕ್ತಿಲೆಗೂ ಬೇತೆ ಬೇತೆ ಬಗೆತ ಪೂಜೆ ಸೇವೆನು ಸಂದಾವೆರು. ಪುಣ್ಯಕ್ಷೇತ್ರ ಬೆಮ್ಮೆರೆ ಬೈದರ ಕ್ಷೇತ್ರದ ಸನ್ನಿಧಾನ ವಿಶೇಷ ಪೂಜೆದ ಕಾರ್ಯಕ್ರಮ ಪುಲ್ಲಗಾಂಡೆ 6 ಗಂಟೆಗೆ ಉಸ ಪೂಜೆ ಆಪನು ಉಸ ಪೂಜೆ ಮಾತಾಡುವಾಗ ವಿಶೇಷ ಜನ ಮಧ್ಯಾಹ್ನ ಕಾಲೋಡು 12 ಗಂಟೆಗೆ ಸರ್ವಶಕ್ತಿ ಮತ ವಿಶೇಷ ಪೂಜೆ ಮಾತ ನಡ್ತೊಂದು ಅವತ್ತಂದೆ 1 ಗಂಟೆಗೆ ಬಂದಾದ ಬೈಯಡೆ 5 ಗಂಟೆಗೆ ಕ್ಷೇತ್ರ ಓಪನ್ ಆದ ರಾತ್ರಿ 8 ಗಂಟೆಗೆ ಕ್ಷೇತ್ರ ವಿಶೇಷ ಪೂಜೆ ಮತ್ತು ರಾತ್ರಿ ಉಂಡು ಅವತ್ತಂದೆ ಸಂಕ್ರಮಣವು ಮಧ್ಯಾಹ್ನ ವಿಶೇಷ ಪೂಜೆ ಅನ್ನ ಸಂತರ್ಪಣೆ ರಾತ್ರಿ ಬಲಿ ಉತ್ಸವ ಕಾರ್ಯಕ್ರಮ ಸಂಕ್ರಮಣದ ಅಂಜೆ ದೇವದೇವರು ಬೋಡು ಅಂಚಿನ ಓಮ ಪಂಚಾಯತ್ ಸೇವೆ ಮಾತಾಡು ಕೊಡು ಬಂದೆ ಮತ್ತು ನಾವು ಸಂಕ್ರಮಣದ ವಿಶೇಷ ಕಾರ್ಯಕ್ರಮ ಅವು ತತ್ತನ ಸೋಮವಾರದ ವಿಶೇಷ ಮಧ್ಯಾಹ್ನ ಪೂಜೆ ಅವು ತತ್ತನ ಪುಣ್ಯಮೆದ ವಿಶೇಷ ಪೂಜೆ ಮಧ್ಯಾಹ್ನದ ಉಂಡು ವಿಶೇಷ ಪೂಜೆ ಮಾತು ಅವತ್ತ ಈ ಕ್ಷೇತ್ರಡು ಮಹಾದೀಪೋತ್ಸವ ತುಡರ ಬಲ್ಲಿ ಬಂದು ತುಳುಗಟ್ಟೆ ನಮ್ಮ ಮನ್ಪ ತುಡರ ಬಲ್ಲಿ ಬಂದು ಬೈದೇರ್ಲಿ ವರ್ಷ ಮೂಜಿ ಸಲ ಆಪು ರಾಮನವಮಿದ ಒಂದು ವಿಶೇಷ ದೊಂಪದ ಬಲಿದ ಪೊರ್ತುಗ ದೀಪೋತ್ಸವ ಅವು ತತ್ತನ ಸೋನ ತಿಂಗೊಲ್ದ ಪುಣ್ಯಮೆಗ ಆಪುಂಜಿನ ತುಡರ ಬಲಿ ಉತ್ಸವ ನವಂಬರ್ 3 ತಾರೀಕು ಬೈದೇರಿನ ವಿಗ್ರಹ ಪ್ರತಿಷ್ಠೆಲ್ಲ ಕೊಡು ನವಂಬರ್ ಆಪುಂಜಿನ ತುಡರ ಬಲಿ ಉತ್ಸವ ಅವು ತತ್ತನ ಪೆರದ ಪುಣ್ಯಮೆದ ಹೂವೆ ಕೊಡಿಯದ ಆಪುಂಜ ಐಂಜಿನ ಮಹಾಜಾತ್ರೆ ಅವು ನಂಗೆ ಮಾತಿರ ಗೊತ್ತಿದ್ದ ವಿಷಯ ಅವು ವಿಶೇಷ ಮಹಾಜಾತ್ರೆ ನಡ್ತಂದು ಅಂಚೆ ಈ ಕ್ಷೇತ್ರದ ಬಣ್ಣ ಕಾರ್ಮಿಕ ಇಂಚು ಬಣ್ಣ ಬೈದೇರು ಮಿಜಾರಡ್ ಬೈದಿಂಚಿನ ಬೈದೇರು ಕಂಕನಾಡಿ ಸಲೋಟು ಚೀರ್ಮೂಲ ಬಲ್ಯ ನೆಲವಿಂಚಿನ ಪವಿತ್ರ ನಡೆ
ಏತೋ ಸಹಸ್ರ ಭಕ್ತಿನ ಸಂಕಷ್ಟ ಮತ ನಿವಾರಣೆ ಈ ಕ್ಷೇತ್ರದ ಆತನು ಕಷ್ಟ ತಾಪತ್ರ ಮತ ನಿವಾರಣೆ ಆತನು ಏರು ಭಕ್ತಿ ಬತ್ತ ಪ್ರಾರ್ಥನೆ ಕಾರ್ಯ ಮತ ಸಿದ್ಧಿಯಾದ ಬೇದೇನು ಕಂಕನಾಡಿ ಗರೋಡಿಗೂ ಈ 2023 ಇಸ್ವಿ ಮಾರ್ಚ್ 4 105 ವರ್ಷ ಆಪುನೇರ್ದಾವರ ಬೇತೆ ಬೇತೆ ರೀತಿದ ಧಾರ್ಮಿಕ ವೈದಿಕ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಲೇನು ಅಟ್ಟನೆ ಮಲ್ಪರೆ ಸಮಿತಿ ದುಂಬು ಬೈದಂಡು ಮಾರ್ಚ್ 7 ಮುಟ್ಟ 5 ದಿನಲ ಕಾರ್ಯಕ್ರಮ ನಡಪರ ಉಂಡು. ದೇಶ ವಿದೇಶದ ಭಕ್ತರು ಸೇರ್ದು ಸುಮಾರು 1.5 ಲಕ್ಷ ಜನ ಸೇರುನ ನಿರೀಕ್ಷೆ ಉಂಡು ಪಂದು ಪನ್ಪೆರು ಆಡಳಿತ ಸಮಿತಿದ ಪ್ರಮುಖರು. 150ನೇ ವರ್ಷನು ಕ್ಷೇತ್ರದ ಆಡಳಿತ ಮಂಡಳಿ ಭಕ್ತರ್ನಕ್ಲ ಮಾತೆರ್ನಲ ಒಂದು ಒಟ್ಟಾಭಿಪ್ರಾಯದ ಪ್ರಕಾರ ಒಂದು ಅವಿಸ್ಮರಣೀಯ ಕಾರ್ಯಕ್ರಮ ಆಡುವ ದೃಷ್ಟಿಡು ಈ ಕಾರ್ಯಕ್ರಮ ನಮ್ಮ ವ್ಯವಸ್ಥೆ ಮದ್ದದ 5 ದಿನ ಈ ಕಾರ್ಯಕ್ರಮ ನಡ್ತೊಂದುಂಡು. ಮಾರ್ಚ್ 7 ತಾರೀಕು ಮುಟ್ಟ 5 ದಿನದ ಕಾರ್ಯಕ್ರಮ ಅನೇಕ ಗಣ್ಯರ್ನಕ್ಕಳು ಭಿನ್ನರ್ನಕ್ಕಳು ಈ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ವಿಶೇಷವಾದ ಈ ಒಂದು ಉತ್ಸವದ ಸಂದರ್ಭ ಕ್ಷೇತ್ರದ ಆಡಳಿತ ಮಂಡಳಿ ತೀರ್ಮಾನ ಮಂತ್ರದ ಪ್ರಕಾರ ಈ ಒಂಜಿ ನಮ್ಮ ಪರಿಸರದ ಪುನಂಚಿನ ಅತನ ಇಡೀ ಒಟ್ಟಾದ ಪುನಂಚಿನ 254 ಗರುಡಿಗಳ ಮುಖತ ಭೇಟಿ ಕೊಡ್ದು ಅಕ್ಲ ಮಾತೆಲ್ಲ ಪ್ರೀತಿಪೂರ್ವಕವಾದ ಭಕ್ತಿಪೂರ್ವಕವಾದ ಇಲ್ಲಿ ಲೆತ್ತದು ಮಾನ ಮರ್ಯಾದೆನ ಕೊರ್ಪುನಂಚಿನ ಆ ಒಂಜಿ ವ್ಯವಸ್ಥೆನ ಈ ಕ್ಷೇತ್ರದ ವ್ಯವಸ್ಥೆ ಬಂತದ್ದು. ಅವತ್ತಂದೆ ಅನೇಕ ಸಂಘ ಸಂಸ್ಥೆಗಳು ನನ್ನ ಮಟ್ಟಿಗೆ ಕೈ ಜೋಡಿಸೋಂದಿಲ್ಲೇರು. ಅವು ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು, ಚಿಕ್ಕಮಗಳೂರು ಈ ಜಿಲ್ಲೆದ ಮಾತ್ರ ಸಂಘ ಸಂಸ್ಥೆದ ನಮ್ಮ ಮಟ್ಟಿಗೆ ಕೈ ಜೋಡಿಸೋಂದಿಲ್ಲೇರು. ದೇಶದ ವಿದೇಶದ ಅನೇಕ ಭಕ್ತರನ್ನಕ್ಕಲು ಎಲ್ಲ ಈ ಕಾರ್ಯಕ್ರಮಗಳು ಭಾಗವಹಿಸೋಂದಿಲ್ಲೇರು. ನಿರೀಕ್ಷೆದ ಪ್ರಕಾರ ಈ ಒಂದು ಕ್ಷೇತ್ರಡು ಎಲ್ಲ 3 ತಾರೀಕು 7 ತಾರೀಕು ಮುಟ್ಟ ಅವು ಹೊರೆ ಕಾಣಿಕೆ ಆದಕ್ಕೂ ಅತನಾಡ ಅಷ್ಟ ನಾರಿಕೆಲ ಗಣೆ ಆದಕ್ಕೂ ಅತನ ಬ್ರಹ್ಮಕಲಶೋತ್ಸವ ಆದಕ್ಕೂ ಅತನಾಡ ಈ ಒಂದು ನಾಗಮಂಡಲೋತ್ಸವದ ಈ 5 ದಿನದ ಕಾರ್ಯಕ್ರಮಗಳು ಸಾಧಾರಣ 1.5 ಲಕ್ಷ ಜನ ಭಕ್ತ ಭಾಗವಹಿಸುವ ನಮ್ಮ ನಿರೀಕ್ಷೆಯನ್ನು ಮಧ್ಯೆ ಒಂದ ಆ ನಿರೀಕ್ಷೆದ ಪ್ರಕಾರ ಮೂಲ ತಯಾರಿಲ್ಲ ಅವನೊಂದು 32 ಸಮಿತಿಗಳನ್ನು ಕ್ಷೇತ್ರ ಆಡಳಿತ ನಿರ್ಮಾಣ ಮಾಡ್ತದ್ದು. ಆ ಒಂದು ಸಮಿತಿಯ ಮುಖಾಂತರ ಕೆಲಸ ಕಾರ್ಯಗಳು ಭಾರಿ ಪೊರ್ಲುಡೆ ಅವನುಂಡು ಈಗ ಮಾತ್ರ ವ್ಯವಸ್ಥಿತವಾದ ಮಾತೆಲ್ಲ ಸಹಕಾರ ಮಂತೊಂದುಳ್ಳೇರು. ಇತ್ತೇನೆ ಕ್ಷೇತ್ರ ಜಿಲ್ಲಾಡಳಿತ ಬೊಕ್ಕ ಮುಲ್ಪದ ಸ್ಥಳೀಯ ಜನಪ್ರತಿನಿಧಿಗಳು ಮಾತೆಲ್ಲ ಬತ್ತದು ಈ ಒಂಜಿ ವ್ಯವಸ್ಥೆ ಸಹಕಾರ ಮಂತೊಂದುಳ್ಳೇರು. ಭಾರಿ ವ್ಯವಸ್ಥಿತವಾದ ಪುನಂಚಿನ ಈ ಒಂಜಿ ಉತ್ಸವಡು ನಮ್ಮ ಮಾತೆಲ್ಲ ಪಾಲ್ದೆತ್ತವನುಗ ಈ ಊರದ ಮಾತೆಲ್ಲ ಬತ್ತದು ಈ ಸೇವೆಡು ಪಾಲ್ದೆತ್ತವನ್ಲೆ ಇಂದು ನಮ್ಮೂರ ಉತ್ಸವ, ನಮ್ಮೂರ ಗರುಡಿ, ನಮ್ಮೂರದ ಈ ಉತ್ಸವ ನಮ್ಮ ಮಾತೆಲ್ಲ ಪಾಲ್ದೆತ್ತವನುಗ ಬಂದು ಮಾತಾಡಲ್ಲ ಪ್ರೀತಿಪೂರ್ವಕವಾದ ವಿನಂತಿ ಮಾಡ್ತಾರೆ. ಕೆಲ ದಿನದ ಪಿರವು ಗರೋಡಿದ ವರ್ಷಾವಧಿ ಜಾತ್ರೆ ಬಾರಿ ಗೌಜಿಡು ನಡೆಸುತ್ತಿತ್ತುಂಡು. ಲಕ್ಷರ್ದಲ ಹೆಚ್ಚ ಭಕ್ತರು ಪಾಲು ಪಡೆದು ದೈವ ದೇವರಿನ ಗಂಧ ಪ್ರಸಾದ ದೆತೊಂದಿತ್ತಿರು. ಇತ್ತೆ 105ನೇ ವರ್ಷದ ಗೌಜಿದ ಲೆಕ್ಕುಡು ಪರಿವಾರ ದೇವರಿನ ಕಲಶಾಭಿಷೇಕ, ಸಹಸ್ರ ನಾರಿಕೇಳ ಘಣಯಾಗ, ಸಹಸ್ರ ಕುಂಭಾಭಿಷೇಕ, ನಾಗ ಬ್ರಹ್ಮ ಮಂಡಲೋಚ್ಚಯ ಕಾರ್ಯಕ್ರಮಲೇನು ಅಟ್ಟನೆ ಮಲ್ತಿದ್ದರು. ಈ ಮಾತಾ ಪುಣ್ಯ ಕಾರ್ಯ ಪೊರ್ಲುಡೆ ನಡೆತದು ಇತಿಹಾಸದ ಪುಟಟ್ಟು ದಾಖಲಾವಡು ಪನ್ಪಿನ ಆಶಯ ಎಂಗ್ಲೆನ. ಶ್ರುತಿದಾಸ್, ಟೈಮ್ಸ್ ಆಫ್ ಕುಡ್ಲ, ತುಳು ಪತ್ರಿಕೆ.